Thank you. Asia Book of Record ಒಂದೆರಡು ಸೆಲೆಕ್ಟ್ ಆದಿನ ರಿಷಬ್ ಶೆಟ್ಟಿಡ ಎರಡು ಪಾತ್ರನೊಂದಿಲ್ಲ ಐಂಚ ಸೆಲೆಕ್ಟ್ ಆದಿ ಐದ ಬಗ್ಗೆ ಪನ್ಪೆನಿಗಳಿಗೆ ಕೇಂದ್ರವ ಕರಾಟೆ ಬಗ್ಗೆ ಮಾರ್ಷಲ್ ಆರ್ಟ್ ನಿಕ್ ತೆಗೆದಿನಿ ಈ ಇಂಟ್ರೆಸ್ಟ್ ಎಂಚ ಬೈದಿನಿ ಫಸ್ಟ್ ಇಂಟ್ರೆಸ್ಟ್ ಎಂಚ ಬೈದಿನಿ ಪಂಡ ಅಮ್ಮ ಪಪ್ಪ ಬಂದ ಈ ಕರಾಟೆಗೆ ಸೇರ್ದಿನಿ ಅತ್ತ ನಿನ್ನನೆ ಇಂಟ್ರೆಸ್ಟೆಡ್ ಸೇರ್ದಿನಿ ಎನ್ನ ಇಂಟ್ರೆಸ್ಟೆಡ್ ಸೇರ್ದಿನಿ ಪಂಡ ಏತು ವರ್ಷ ಇಪ್ಪ ನಂಗ ಸೇರ್ದಿನಿ ಯಾನ ಒಂಜಿ 2 ವರ್ಷ ಈ 2 ವರ್ಷ ಪನ ಸೇರ್ದಿನಿ ಪಂಡ ಇತ್ತೆ ಸೇರ್ದೇತು ವರ್ಷ ಅಂದ್ರೆ ಇದನ್ನ ಸೇರ್ದ 5 ವರ್ಷ 13 ರನ್ನಿಂಗ್ ಕಂಪ್ಲೀಟ್ ಆಗ 13 ಕಂಪ್ಲೀಟ್ 14 ರನ್ನಿಂಗ್ ಶೋಡು ಕರಾಟೆಗೆ ಸೇರ್ದಿನದ ಪಂಡ ಈ ಟೂರ್ನಮೆಂಟ್ ಫಸ್ಟ್ ಟೂರ್ನಮೆಂಟ್ ಓ ವರ್ಷ ಹೋಗ್ತೀನಿ ಅವೇ ವರ್ಷ ಹೋಗ್ತೀನಿ ಅತ್ ಬೊಕ್ಕ ಆಯ್ತ ಸೆಕೆಂಡ್ ವರ್ಷ 2017 ಏಟ್ ಟೂರ್ನಮೆಂಟ್ ಹೋದದಾಗ ಯಾನ್ ಅದಾಗ 60 ಟೂರ್ನಮೆಂಟ್ ಹೋಗ್ತಾನೆ ಇದೆ ಬಿಟ್ಟ ಟೋಟಲ್ ಫಸ್ಟ್ ಈ ಒಂದು ವರ್ಷ ಒಂದೇ ಟೂರ್ನಮೆಂಟ್ ಬಂದಿನ ಫಸ್ಟ್ ಮೆಡಲ್ ನಿಕ್ಕಿದ್ದೀನಿ ಫಸ್ಟ್ ಮೆಡಲ್ ಗೋಲ್ಡ್ ಮೆಡಲ್ ವೆರಿ ಗುಡ್ 56 ಮೆಡಲ್ ಸಿಕ್ಕಿದ್ದೀನಿ 60 ಟೂರ್ನಮೆಂಟ್ ಹೋದ್ರೆ 8 ಟ್ರಾಫಿ ತೆಗೆದಿದ್ದೀನಿ 9 ಟ್ರಾಫಿ ತೆಗೆದಿದ್ದೀನಿ ನೈಟ್ ಬೆಸ್ಟ್ ಫೈಟರ್ ದ ಟ್ರಾಫಿ ತೆಗೆದಿದ್ದೀನಿ ಬೊಕ್ಕ ಬೆಸ್ಟ್ ಸ್ಟೂಡೆಂಟ್ ಆಫ್ ದಿ ಇಯರ್ ದ ಟ್ರಾಫಿ ತೆಗೆದಿದ್ದೀನಿ ಮತ್ತೊಂದಿಲ್ಲ ಕರಾಟೆ ಮತ್ತೆ 5 ವರ್ಷ ಅಂಡ್ 5 ವರ್ಷ ಈತೆ ಓ ಬೆಲ್ಟ್ ಇಲ್ಲ ಬ್ರೌನ್ ಟು ಈ ಕರಾಟೆ ಪುಪ್ಪ ಟೂರ್ನಮೆಂಟ್ ಪೂರ ಬಿದೆ ಪೋಪದ ಅದಾಗ ನಿಕ್ಕೆ ಜಾಸ್ತಿ ಸಪೋರ್ಟ್ ಏನು ಮಾಡ್ತು ಜಾಸ್ತಿ ಸಪೋರ್ಟ್ ಸರ್ ಬೊಕ್ಕ ಮಮ್ಮಿ ಪಪ್ಪ ఒక ಫ್ಯಾಮಿಲಿ ಮೆಂಬರ್ಸ್ ಏರಂಡ ಸಪೋರ್ಟ್ ಎನ್ನ ಮಾಮ ಸಪೋರ್ಟ್ ಮಾಡ್ತೀನಿ ಟೂರ್ನಮೆಂಟ್ ಪೋರೆ ಇತ್ತು ಪೋರೆ ಆವಂದೆ ಮಿಸ್ ಮಲ್ದಿನ ಮೂಲ ಉಂಟೆ ಮಿಸ್ ಬಂದಿನ ಒಂಜಿ ನೇಪಾಳ ಕಾಂಪಿಟೇಷನ್ ಇತ್ತು ಇಂಟರ್ನ್ಯಾಷನಲ್ ಲೆವೆಲ್ ನಾಡ ಐಕೊಂದು ಒಂಜಿ ಪಾಸ್ಪೋರ್ಟ್ ಇತ್ತು ಜಂದ ಎಂ ಪೋತು ಈ ಒಂದು ವರ್ಷಗೂ 8 ಟೂರ್ನಮೆಂಟ್ 15-10 ಟೂರ್ನಮೆಂಟ್ ಹೋಗ್ತಾನೆ ಇತ್ತೆ ಕೊರೋನಾ ಉಂಟು ಅಂಚದಲ್ಲ ಮಿಸ್ ಮಾಡ್ತಂದಿಲ್ಲ ನಾವು ಅಂದೆ ಇತ್ತೆ 2 ವರ್ಷದಿಂದ ಚೇಂಕಲೆ ಓಲ ಕಾಂಪಿಟೇಷನ್ ಇತ್ತು ದಾಲ ಗೊಬ್ಬರಿಗೆ ಇತ್ತು ಇತ್ತೆ ನಿನ್ನ ಕರಾಟೆ ಕ್ಲಾಸ್ ಚಾಲು ಉಂಡ ಅತ್ ಬಂದುಂಡ ಚಾಲು ಉಂಡ ಕರಾಟೆ ಕ್ಲಾಸ್ ಮಾರ್ನಿಂಗ್ 7:30 to 9 o'clock ಮಾರ್ನಿಂಗ್ ನಡಿಗೆ ತಾನೆ ಏಷ್ಯಾ ಬುಕ್ ಆಫ್ ರೆಕಾರ್ಡ್ ವೆಬ್ಸೈಟ್ ಪೋತು ಮಲ್ತಿನಿ ನಿಕ್ಕೆಂದು ಉಂಡು ಬಂದು ಗೊತ್ತಾಯಿ ನಿಜ ಎಂಕ್ ಯಾನ್ ಮೊಬೈಲ್ ತಗೊಂಡಿಪ್ಪನಾಗ ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ಸ್ ಇತ್ತು ಏಷ್ಯಾ ಬುಕ್ ಆಫ್ ರೆಕಾರ್ಡ್ ಇತ್ತು ಯಾನ್ಲ ಯಾನ ಮನ್ಪೆನ್ ಯಾನೆ ಸುಧಾದ ಮಂದಿನ ಓ ಟೂರ್ನಮೆಂಟ್ ಪೂರ ಪೋತಾ ಯಾನ ನ್ಯಾಷನಲ್ ಸ್ಟೇಟ್ ದಿಲ್ಲಿ ಪಂಜಾಬ್ ಬಕ ಡಿಎಸ್ಒ ಡಿಎಸ್ಒ ಮಹಾರಾಷ್ಟ್ರ ಏತ್ ಕಡೆ ಪೋತಾ ಮಹಾರಾಷ್ಟ್ರ ನಾಶಿಕ್ ಸಾಂಗ್ಲಿ ಪುಣೆ ಅಹಮದ್ನಗರ್ ಅಡೆ ಮತ್ತೆ ಶಿರಡಿ ಈ ಪ್ರಾಕ್ಟೀಸ್ ಪೂರ ಎಂಚ ಮಲ್ಪ ಯಾನ ಮಿನಿ ಇತ ಶಾಲೆಲ ಟೈಮ್ ದಾಂಡ ಸಾಟರ್ಡೆ ಸಂಡೇ ಕ್ಲಾಸ್ ಇತ್ತು ಪಂಡ ಅದಾಗ ಮಿನಿ ಶಾಲೆಲ ಟೈಮ್ ಬಿಟ್ಟು ಟೈಮ್ ಚೂರ್ಲ ಊರಿಂದ ನಾನು ಓಲ ಕರಾಟೆ ಕ್ಲಾಸ್ ಇತ್ತು ನಾಡೆ ಪೋಂದಿತ್ತೆ ಸರ್ ನಾನು ಓಲ ಕರಾಟೆ ಕ್ಲಾಸ್ ಇತ್ತು ಇದಿಂದ ಇಲ್ಲ 2 ಗಂಟೆ ಪ್ರಾಕ್ಟೀಸ್ ಮಾಡ್ತೀನಿ ಗೋಲ್ಡ್ ಮೆಡಲ್ ಸಿಲ್ವರ್ ಎಂಕ 30 ಗೋಲ್ಡ್ ಮೆಡಲ್ ಬೊಕ್ಕ 11 ಸಿಲ್ವರ್ ಮೆಡಲ್ ಬೊಕ್ಕ 15 ಬ್ರಾಂಜ್ ಮೆಡಲ್ ಏಷ್ಯಾ ಬುಕ್ ಆಫ್ ರೆಕಾರ್ಡ್ ತಿಕ್ಕದಿ ನಿಕ್ಕು ಕಾರಣ ಪಂಡ 13 ಏಜ್ ಫುಲ್ ಏಷ್ಯಾ ಪಂಡ ಜಾಸ್ತಿ ಮೆಡಲ್ ಏನಾಡು ನಂದ ಇತ್ತಿಕ್ಕಿದ್ದೀನಿ ಏಷ್ಯಾ ಬುಕ್ ಆಫ್ ರೆಕಾರ್ಡ್ ತಿಕ್ಕಿನದಾಗ ನಿಕ್ಕು ಇತ್ತು ಖುಷಿ ಆಗ್ತಾನೆ ಏನ ಪುರ ನಿಕ್ಕು ಉಂಡಾತನೆ ಹಿಂಗೆ ಮತ್ಲಬ್ ಭಾರಿ ಖುಷಿ ಆದಿತ್ತು ಅದಾಗ ಹೆಂಗೆ ಗೊತ್ತಿತ್ತು ಬೈದೆ ನಂದು ಯಾನ್ ಇಲ್ಲ ಬರ್ನಾಗ ಇತ್ತಲ್ಲ ಅದಾಗ ಯಾನ್ ಅನ್ಬಾಕ್ಸ್ ಮಾಡ್ಕೊಂಡು ಭಾರಿ ಖುಷಿ ಆಗಿದೆ ರೋಲ್ ಮಾಡೆಲ್ ಏನು ಏನ ರೋಲ್ ಮಾಡೆಲ್ ಅಂತ ಕರಾಟೆದವ್ರಿ ಸರ್ ಕರಣ್ ಸರ್ ಅಂದ್ರೆ ಆರ್ಲ ಇಂಡಿಯಾ ಬುಕ್ ಆಫ್ ರೆಕಾರ್ಡ್ ಹೋಲ್ಡರ್ ಯಾನ್ ಅರೇನೆ ತೂದು ಯಾನ್ ಎನ್ನಿ ಅಲ್ಲೇ ಏಷ್ಯಾ ಬುಕ್ ಆಫ್ ರೆಕಾರ್ಡ್ ಮಾಡ್ಕೊಂಡು ಗುರು ಏನು ಸರ್ ಗುರು ವಿನೋದ್ ಕದಂ ಸರ್ ಕರ್ನಾಟಕ ಜೂನಿಯರ್ ನಿಕ್ ಬಂದಿರ ಕರಣ್ ಪವಾರ್ ಅಮ್ಮನ ಬುದರಿ ಅರುಣ್ ಮಾಬಲ ಶೆಟ್ಟಿ ಪಪ್ಪನ ಮಮ್ಮನ ಬುದರ್ ವಿಮಲ ಅರುಣ್ ಶೆಟ್ಟಿ ಬಕ ಊರು ಊರು ಬೈಲೂರು ಯರ್ಲಪಾಡಿ ಬೀರಮೆಟ್ಟು ಅಮ್ಮನವರು ಅಮ್ಮನವ್ರು ದೊಂಡ್ರಂಗಡಿ ಮತ್ತಾವ ಮನೆ ನಿಕ್ಕು ಮೆಕ್ಕೆ ಪಲಾಯ ಮಿದ್ದಿ ಬಂದಿರಂಡು ಉಂಡರ ಮೆಗ್ದಿಲ್ಲ ಒಂದು ರಿಷಬ್ ಶೆಟ್ಟಿನ ಅಮ್ಮ ಪಪ್ಪ ಬೊಕ್ಕ ಮೆಗ್ದಿ ಆಯನ ಫ್ಯಾಮಿಲಿ ಉಂದು ನಿಕ್ಕಿದ ಫ್ಯೂಚರ್ ನಾನು ಏನ ಮಾಡ್ಕೊಂಡು ಬಂದಿಲ್ಲ ಗಿನ್ನಿಸ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ಬಕ ಇತ್ತೆ ಓ ಸ್ಟ್ಯಾಂಡರ್ಡ್ 8th ಸ್ಟ್ಯಾಂಡರ್ಡ್
ಸ್ಕೂಲು ಮೊದಟೆ ರಿಸಲ್ಟ್ ಸ್ಕೂಲ್ ಬೈಂದಳ್ಳಿ. ಹಾ ಈ ಬೇತೆ ಕರಾಟೆ ಬೊಕ್ಕ ಮಾರ್ಷಲ್ ಆರ್ಟ್ ಬಿಡುದು ಬೇತೆ ಹೂವು ಆಕ್ಟಿವಿಟೀಸ್ ಇರ್ತದೆ. ಡಾನ್ಸ್ ಭಜನೆ. ರಿಷಬ್ ಶೆಟ್ಟಿ ತುಳುನಾಡು ಪುಟ್ಟದು ಬೊಂಬೈ ಬೈದಿನ ಬಾಲೆ ನಮ್ಮ ಬಂಟೇರ್ನ ಬಾಲೆ ಅಂಚಾತಿ ನಮ್ಮ ಮಾತಿರ್ಲ ಆಯ್ಕೆ ಮಸ್ತ್ ಸಪೋರ್ಟ್ ಮಲ್ಕೊಡು ಬೊಕ್ಕ ದೇವರನ ಆಶೀರ್ವಾದ ಆಗಿ ಎದ್ದಗಲ ಬೋಡು ನಿಗಲ ಹಿರಿಯರ್ನ ಆಶೀರ್ವಾದ ಎಲ್ಲ ಬೋಡು ಮಸ್ತ್ ಆಯ್ಕೆ ಸಪೋರ್ಟ್ ಮಲ್ಪ್ಲೆ ದಾಲ ನಿಕ್ ಪನ್ರೆ ಉಂಟುಡ ಪನ್ನುಲಿ ಈ ದಾದ ಪನ್ರೆ ಏನೊಂದಿಲ್ಲ ನಿಗಲ ಪೂರ ಜನತ ಆಶೀರ್ವಾದ ಅಂಚನೆ ಪಡ್ಬೇಕು ಪೂರ ಜನ ಎಡ್ಡೆಡ್ ಸಪೋರ್ಟ್ ಮಾಡ್ತದೆ ಪ್ಲೇನ್. ಒನ್ಸ್ ಅಗೇನ್ ಕಾಂಗ್ರ್ಯಾಚುಲೇಷನ್ ದೇವರನಿ ಕೆಡ್ಡೆ ಮಲ್ಪಡೆ ಬೊಕ್ಕ ನನ್ನತ್ ಮೆಡಲ್ಸ್ ಕನ್ಪಿಲಕ್ಕ ಆಶೀರ್ವಾದ ಕೊರಡು ಮಾತಿರ್ನಲ್ಲ ಆಶೀರ್ವಾದ ಬೋರ್ಡ್ ಎಂಕಲೆಗ್ ಇಂಕಲ ಬಾಲೆ ನನ್ನ ನೇಬರೇ ಉಂಬೆ ಅಂಚಾದೆ ಅನ್ನು ಜಾಸ್ತಿ ಅದ್ ನಿಗಲ್ಡ ಕೇಳೊಂದುಲ್ಲೆ ನನ್ನತ್ ಉಂಬೆಗ್ ಸಪೋರ್ಟ್ ಮಲ್ಪಲೆ ಬಂದು ನಿಗಲ ಸಪೋರ್ಟ್ ಇತ್ತಂಡ ಆಯ್ಕೆ ಎದುರು ಪೋರೆ ಹಾಕೊಂಡು ನನ್ನ ಈ ಗಿನ್ನಿಸ್ ರೆಕಾರ್ಡ್ ಬುಕ್ ಕೊಡ್ಲ ನಿನ್ನ ಪುದರ್ ಬರಡು ಬಂದು ಏನೊಂದು ಆಶೀರ್ವಾದ ಅಂಚ ಬರಡು ಮಸ್ತ್ ಮೆಹನತಿ ಮಲ್ಪೊಡು ಪ್ರಾಕ್ಟೀಸ್ ಪೂರ ಎಡ್ಡೆಡ್ ಮಲ್ಪೊಡು ಬಂದೆ ಅನ್ನಿಂದ ಬಂದಿದ್ದೆ ನಿಕ್ ಮಸ್ತ್ ಥ್ಯಾಂಕ್ಸ್ ನಿನ್ನ ಐತೆ ಟೈಮ್ ಇಜ್ಜಿನ ಎಂಕ್ಲ ಗೊತ್ತುಂಡು ಮಸ್ತ್ ಕಡೆ ಪೋರೆ ಉಂಡು ನಿಕ್ ಪೂರ ಮಸ್ತ್ ಜನ ನಿನ್ನ ಐತೆ ಇಂಟ್ರೊಡ್ಯೂಸ್ ಮಲ್ತೊಂದುಲ್ಲೆ ನಾನು ಅಂಚದ ಆ ಟೈಮ್ ಉಡ್ಲ ಎಂಕ್ ಒಂಚೂರು ಟೈಮ್ ಕೊರ್ನಿಕ್ ನಿಕ್ ಮಸ್ತ್ ಥ್ಯಾಂಕ್ಸ್. ಒಂದು ರಿಷಬ್ ಶೆಟ್ಟಿಗೆ ತಿಕ್ಕಿದಿನ ಟ್ರಾಫಿ ಬೊಕ್ಕ ಮೆಡಲ್ ಉಂದು. Let's do it.